ಮೊದಲಂಜಿ ಪಾತೆರ ಉಂಡು ಇಲ್ಲಡು ಪ್ರಾಯದ ಕುಲಿತ್ತಿರನಾಂಡ ಆ ಇಲ್ಲಡು ಕುಡೊಂಜಿ ಬೂಕುದ ಭಂಡಾರ ಬೋಡುಂದಿಜ್ಜಿ ಅಕಲ್ನ ಅಲ್ಭಗನೆ ಪಂಡ ಅನುಭವನೆ ನಂಗೆ ಸಾದಿ ಬೊಲ್ಪಾದು ಬರ್ಪುಣಿಗೆ ಅಂಚಿತ್ತಿನ ಒಂಜಾತು ಹಿರಿಯಾಕುಲು ನಮ್ಮ ತುಳುನಾಡು ಡಲ್ಪಲ್ಪ ಎತ್ತೇರು ಕೂಡು ಕುಟುಂಬ ಎತ್ತಿನ ಅಂಡ ಇನಿ ಕಾಲ ಬದಲಾಯಲಕನೆ ಆ ಎತ್ತುವಾಸದ ಬೆಪ್ಪು ಗಾಲಿಗೆ ಕೂಡು ಕುಟುಂಬಗಳು ಪೂರ ಗಿದುರುಗಿತ್ತಲೆ ಆತನು ಸಂಸಾರ ಪಂಪಿನವು ಎಲ್ಲಿ ಅದು ಪೋಂದು ನಾನು ಇನಿಕಲ ಅಲ್ಪಲ್ಪ ನಮ್ಮ ತೂರ ಸಾಧ್ಯ ಉಂಡು ಕೆಲವೊಂಜಿಲ್ಲಡು ಪ್ರಾಯದ ಕುಲು ಬಾರಿ ಮೋಕೆಡೆ ಸಂಸಾರ ನಡಪೊಂದು ಪುನಿಂತು ಅಂಚಿತ್ತಿನ ಪ್ರಾಯದ ಕಲೆನ ಪಂಡ ವಿಶೇಷವಾದ ಎನ್ಪ ವರ್ಷದ್ದು ಮಿತ್ತದ ಕಲೆ ನಿಕಲ ದುಂಬದಿ ಕಡೆ ಪೊಲಮ್ಮಲ್ ಬಂಚಿತ್ತಿನ ನಮ್ಮ ಟಿವಿದ ಲೇಸೆ ನೂದು ಕೈತಲ್ದ ಜವನ್ಯರು ಏಪಲ ಒರಿಯರೇನು ಮಾತ್ರ ನಿಕಲ ದುಂಬದಿ ಕಡೆ ಅಕಲ್ನ ಪೊಲಬ್ ಮಲ್ತು ಅಂತ ಅಂಡ ಇತ್ತೆ ರಡ್ರಡು ಜನನ ಒಟ್ಟುಗೂ ಪೊಲಬ್ ಮಲ್ತಂದಲ್ಲ ರಡ್ಡು ಜನ ಬೇತೆ ಕುಲತ್ತು ಕಣ್ಣನಿ ಬಡಿದಿ ಪಂಡ ಇನೆ ಪಕ್ಕಿಲಾದ ಸಂಸಾರದ ನಡುಟು ಗೂಡುನು ಕಟ್ಟರೆ ಪೆದಾಡಿದ ನಕುಲು ಪೇರ ನೀರಿದಂಚ ಸಂಸಾರ ನಡಪ ಒಂದು ನಂಚಿತ್ತಿನ ಇನ್ನೆಕ್ಕಲೇನ ನಿಕಲ ದುಂಬದಿ ಕಡೆ ಪೊಲಬ್ ಮಲ್ತಂದಲ್ಲ ಇನ್ನು ಅಂಚಿತ್ತಿನ ವಿಶೇಷವೈನ ಜೋಡಿ ನಮ್ಮಟ್ಟೊಲ್ಲೆರು ಅಕಲ್ನ ಬಗೆಟ್ ಪಂಡ್ರೆ ಪೋಪುಣಂದಾಂಡ ಮಸ್ತ್ ಸಂಗತಿಲುಂಡು ವಿಶೇಷವಾದ ಒಂಜಿ ಅಪ್ಪೆಮ್ಮಗೆ ಸಾರ್ಥಕತೆ ವೈಟ ತಿಕ್ಕುಣಂದಾಂಡ ತನ್ನ ಜೋಕುಲು ಪುಲ್ಲೆಲ್ಲು ಬಾರಿ ಎತ್ತರದ ಮಿತ್ತರದ ಸಾಧನೆ ಮಲ್ತನಂದಾಂಡ ಅಕಲ ಬದುಕದ ಸಾರ್ಥಕತೆ ಅಲ್ಪಪ್ಪುಣಿಗೆ ಅಂಚಿತ್ತಿನ ಒಂಜಿ ಸಾರ್ಥಕವೈನ ಬದುಕನ್ನು ತೂಯಿನಕುಲು ಇನಿತ್ತ ನೂದು ಕೈತಲ್ದ ಜವಣ್ಯರ್ನ ಈ ಒಂಜಿ ಭಿನ್ನಾದಿಗೆಡ್ ಕುಲ್ತಿನ ಅಂಚಿತ್ತಿನ ಜೋಡಿ ತುಳುಟೊಂಜಿ ಪಾತ್ರ ಕುಡಂಜುಂಡು ಕಡಲಿಡು ಮಚ್ಚೊಂಗುಲ ಬೋಟೆ ಮಲ್ಪುನ ಬಂಡ ಒಂಜಿ ಮಲ್ಲ ಸಾಧನೆ ಐಟ್ಲ ವಿಶೇಷವಾದ ಪೊಣ್ಣನ ಮನಸ್ಸನ್ನ ಮೀಂದ ನಡಿಲ್ನ ತಿರಿಯೊಂಡ್ರ ಸಾಧ್ಯಜಿಗೆ ಅಂಚಿತ್ತಿನ ಮೀಂದ ನಡಿಲ್ನ ತಿರಿಯೊಂದ ಒಂಜಿ ಸಮಾಜ ಉಂಡುಂದಾಂಡ ಮೊಗವೀರ ಸಮಾಜ ಅಂಚಿತ್ತಿನ ಮೊಗವೀರ ಸಮಾಜದ ನಡುಟು ಪುಟ್ಟುದು ಇಡೀ ಆ ಕಡಲ್ದ ಕಂತನದ ಮಾತ ವಿಚಾರವನ್ನು ತಿರಿಯೊಂದು ಐತ ಬಗೆಟ್ ವಿಶೇಷವಾದ ಅಧ್ಯಯನ ಮಲ್ದಿನೊಂಜಿ ಕುಟುಂಬದ ನಡುಟು ನಮ್ಮಲ್ಲ ಬಂದಲೆ ವಾಸು ಪುತ್ರನ್ ಬೊಕ್ಕ ವಾರಿಜ ಪುತ್ರನ್ ವಾರಿಜಕ್ಕಾಗಿ 82 ವರ್ಷ ಅಂದಂಡ ವಾಸಣ್ಣಗೆ 87 ವರ್ಷ ಈ ಪೊರ್ಲುದ ಒಂಜಿ ಬದುಕು ನಡಪ ಒಂದು ಪುನಃ ರಡ್ಡು ಜನಲ ನಿಕಲ ಮಾತಿನ ಪರವಾದ ನಮ್ಮ ಟಿವಿದ ಇಡೀ ಕೂಟದ ಪರವಾದ ಮೋಕೆಡೆದುಕೊನೊಂದುಲ್ಲ ಕೇಂದ್ರಂಚಿನ ಉಪ್ಪುನಂಚಿತ್ತಿನ ಸಂಗತಿಲು ಮಸ್ತುಂಡು ಪಂಪಿನ ವಿಚಾರವಲ್ಲ ಮಸ್ತುಂಡು ಸುರುಕಾದಿರ್ನ ಆರೋಗ್ಯದ ಗುಟ್ಟು ಪಲ್ಲೆ ರಡ್ಡು ಜನತಲ ಎಲ್ಲಿ ನಿಂಚಲ ದೇವರಂತ ಆರೋಗ್ಯ ಇತ್ತೆ ಅಂಕಲಿ ಎಲ್ಲಿ ಇಲ್ಲ ನಮ್ಮ ಶಾಲೆ ಮದ ಗೊಬ್ಬು ಅತ್ತಿ ಎಕ್ಸಸೈಸ್ ಮಲ್ಪ ವ್ಯಾಯಾಮ ಸ್ಪೋರ್ಟ್ಸು ಗುಬ್ಬುನ ಮಾತುಂಡತ್ತೆ ಐಟ್ ಮಾತಾಡ್ಲಿ ಏನು ಭಾಗಿಯಾದಿದ್ದೆ ಬೊಕ್ಕ ಮದ್ಮೇಲೆ ಹೇಳ್ಬೇಕಲ್ಲ ಮೇನ ಟ್ರೈನಿಂಗ್ ಇಡಾತ್ರಿ ಅನ್ನ ಆ ಸಮಯದಿಂಚಲ್ಲಿ ಶುರು ಮಾಡಿದೆ ಎಕ್ಸಸೈಸ್ ಮಲ್ಪರೆ ಬ್ರೀದಿಂಗ್ ಮಲ್ಪರೆ ಮಾತು ಬಂದು ಬೊಕ್ಕ ಒಂದೇ ಸಮಯ ನಮ್ಮ ಯೋಗದ ಮಾತು ಬತ್ತಿನೆಲ್ಲ ಅವೆಲ್ಲ ಒಂತೆ ಮಾಡ್ತಿದ್ದ ಇದು ತೊಂದರೆ ಇಜ್ಜಿ ಬಂದ್ರೆ ವಾಸಣ್ಣಡ ಪಾತ್ರೆ ತುಂಬು ಆರ್ನ ಬಗೆಟ್ ಒಂಜಿ ಪಾತ್ರೆ ಪನೋಡ ಆತಂದ್ರೆ ಆಳ ಸಮುದ್ರ ಮೀನುಗಾರಿಕೆದ ಬಗೆಟ್ ವಿಶೇಷವಾದ ಅಧ್ಯಯನ ಮಲ್ದಿ ನಡೆದ ಹತ್ರ ಭಾರತ ಸರ್ಕಾರನೇ 1970 ಇಸ್ವಿಡೆ ಡೆನ್ಮಾರ್ಕ್ ನೆದರ್ಲ್ಯಾಂಡ್ ಐಡ್ಬೊಕ್ಕ ಇಂಗ್ಲೆಂಡ್ ಒಂದೇ ಪುರ ಈ ದೇಶದಲ್ಲಿ ಕಡಪುಡ್ದು ಅಲ್ಪ ತರಬೇತಿ ಕೊರಪೋನಂಚಿತ್ತಿನ ಕೆಲಸ ಮಲ್ದಿನ ಬಂಡ ಆರ್ನ ಸಾಧನೆಗೆ ಕುಡೊಂಜಿ ಎಚ್ಚಲ್ಮೆದ ನುಡಿ ಓಡುಂದಿಜ್ಜಿ ಅಪ್ಪ ನೀರಿನ ಸಾಧನೆ ಒಟ್ಟು ಬದುಕು ಎಂಚ ಇಂಕಲ್ ಬದುಕನ್ನಾಗ ಇಂಕಲ್ ಕಿನ್ನಿಡು ಬಜಿ ಬಡವೇರು ಎನ್ನ SLC ಕಲ್ಪನಾ ಮುಟ್ಟ ಯಾನ್ ಕಾಸು ತೂತುಜಿನ ಮಂಡನಿಗೆ ಆಶ್ಚರ್ಯ ಅವು ಖಂಡಿತ ತುಂಬದ ಬದುಕೆ ಅಂದು ಸಾಧಕೆ ರಿಚ್ಚದು ಬಡವೇರದೇ ಪುಟ್ಟದ ಆತ ಬಡವೇರನ್ನಂಗ ಎನ್ನ ದೋಸ್ತೆರಲ್ಲಿ ಮಾತ ಕೆಲಸ ಮಸಾಲ ದೋಸೆ ಚಾ ಮಾತ ಪರಂದುಪ್ಪೇರು ಅಕ್ಕಲ್ ಇಂಕ ಆಫರ್ ಮಲ್ಪೇರು ಅಂಡ್ ಅದಗಲ ಇಂಕ ಆಲೋಚನೆ ಅಕ್ಕಲ್ಲ ಯಾನ್ ಗೆತೊಂಡ ಈ ಯಾನ್ ಎಂಚ ಬೇರೆ ಬರ್ಪಿನ ಅಂದ್ರೆ ಯಾ ಮನ್ಪೆ ಯಾನ್ ಚಾ ಪರ ಪೂಜಿ ಅವತ್ತು ಅವು ತಿನ್ ಪೂಜಿ ಅಂಚ ಆ ಅವಸ್ಥೆ ಅವು ಗೊತ್ತುಜಿ ಅವು ಕಿನ್ನಿಡೆ ಅಂಚೆ ತಿನ್ನಡತ್ರ ಯಾನ ಒಂದು ಮಾತು ಐಟ್ ಬೊಕ್ಕ ಪಲ ಎನ್ನಕ್ಲದಲ್ಲ ಆತೊಂಜಿ ರಿಚ್ ಅತ್ತು ಕಲ್ದಿನ ಅಕ್ಲತ್ತು ಏನಾನ ಇಂಚಲ ಒಂಚೂರು ಒಂಜಿ ಬಲ ಮಲ್ಪೊಡು ಮಾಡುದು ಅಕ್ಲು ಏನಾನು ಒಂದು ಮುಲ್ಪನೆ ಒಲ್ಪ ಇರ್ನ ಪುಟ್ಟದಿನ ಕಾಪು ಪೊಲಿಪುಡು ಪುಟ್ಟಿದೀನಿ ಪೊಲಿಪುಡು ಪುಡುದು ಇನ್ನಂಜೆ ಶಾಲೆ ಮುಟ್ಟ ಎಂಚಾಳ ಒಂಜಿ SSLC ಆದ್ ಅಲ್ತ ಪಾಸ್ ಆಯ್ವಾಗ ಬಾಂಬೆ ಪೋಯಿನದಾಗ ಅಕ್ಲು ಪನ್ನೊಂದುತ್ತೇರು ಅಕ್ಲು ಎಂಕಲ ತುಂಬದಕ್ಲು ಪೋತೇನ ಮಾತಿರ್ಲ ಒಂಜಿ ಆಫೀಸರ್ ಪಿಯೋನು ಅದು ಅಥವಾ ಅಂಚನೆ ಸೇರ್ನು ಏನನ್ ಬಂದಿರಿ ಈ ಕಾಲದತ್ತ ಅಂಜನ ಈ ಆಫೀಸರ್ ಕ್ಲಾರ್ಕ್ ಆದ ಕುಲ್ಲ ಅನ್ನೋದು ಬೊಕ್ಕ ಯಾನ್ ಬಂಡೆ ಅವು ಬುರ್ಚಿ ಯಾನ್ ಎಂಚಿನಾಲ್ ಒಂಜಿ ಟೆಕ್ನಿಕಲ್ಗೆ ಪೋಡು ಮಲ್ತದ್ದು ಐಕ್ ಅದಕ್ಕ ಈ ಗವರ್ಮೆಂಟ್ ಆಫ್ ಇಂಡಿಯಾಡು ಗವರ್ಮೆಂಟ್ ಪೇಪರ್ ಅಕ್ಲಿ ಅಡ್ವರ್ಟೈಸ್ಮೆಂಟ್ ಮಾಡ್ತಾರೆ ದಾದನಂಗ ಒಂಜಿ ಟ್ರೈನಿಸ್ ಬೋರ್ಡು ಇಂಜಿನ ಕಲ್ಪನೆ ಶಿಪ್ಪುಡು ಕಲ್ಪನೆ ಟ್ರೈನಿಸ್ ಬೋರ್ಡು ಕೈಗೆ ಅಪ್ಲೈ ಮಾಡ್ತದೆ ಐಟ್ ಸೆಲೆಕ್ಟ್ ಆದ ಬೊಕ್ಕ ಐಟ್ ಜಾಯ್ನ್ ಆಯ್ತು ಆ ಜಾಯ್ನ್ ಆದ ಆಯ್ನತ್ತಗ ಸುರುಟು ಯಾನ ಬಾರಿ ಖುಷಿಟ್ಟು ಪಾತಿರ್ದನಲ್ಲ ಅವಳು ಕಕ್ಕನಾಗ ಪಡ್ಡಾಯ್ಬೋದು ಕಕ್ಕನಾಗ ಬೊಕ್ಕ ನಾನು ದೇ ಬತ್ತೆ ಅಂತ ತೋಜುಂಡು ಬಟ್ ಸ್ಟಿಲ್ ಯಾನು ಬುಡ್ಜಿ ಬೊಕ್ಕ ಇದ್ರ ಬೊಕ್ಕ ಕಲ್ತದ್ದು 4 ವರ್ಷ ಟ್ರೈನಿಂಗ್ 4 ವರ್ಷ ಟ್ರೈನಿಂಗ್ ಬೊಕ್ಕ ಎಂಕಲೆಗ್ ಪರ್ಟಿಕ್ಯುಲರ್
ಶಿಪ್ಪಿಂಗ್ ದ ಎಕ್ಸಾಮ್ ಉಂಡು ಅಂದ್ರೆ ಮೇಟ್ ಒಂದು ಎಕ್ಸಾಮ್ ಐಟ್ ಪಾಸ್ ಆಂಡು ಐಟ್ ಪಾಸ್ ಅಕ್ಲು ಗೌರ್ಮೆಂಟ್ ದಕ್ಲಿ ನಾಟಿಕಲ್ ಇಂಜಿನಿಯರಿಂಗ್ ಟ್ರೈನಿಂಗ್ ಅಂದು ಆಜಾದ್ ಮೈದಾನ್ ಬಾಂಬೆಡ್ ಕಾಲೇಜ್ ಇತ್ತು ಐಟ್ 4 ವರ್ಷ ಮುಜ್ ತಿಂಗಳ್ದ ಲೆಕ್ಕ ಯಾಪ ಮಾನ್ಸೂನ್ ದ ಟೈಮ್ ಕಪ್ಪಲ್ ಪಿದಾಯಿ ಪೋಂದಿನದಾಗ ಅದಕ್ಕೆ ಮುಜ್ ತಿಂಗಳ್ದ ಲೆಕ್ಕ 1 ವರ್ಷ 4 ವರ್ಷ 1 ವರ್ಷ ಮುಜ್ ತಿಂಗಳ್ದ ಲೆಕ್ಕ 1 ವರ್ಷ ಅವಳು ಟ್ರೈನಿಂಗ್ ಮಾಡ್ತಂಡು ಟ್ರೈನಿಂಗ್ ಮಲ್ತು ಬಕ್ಕ ಮೇಟ್ ಆಯ ಬಕ್ಕ ಸರ್ಟಿಫಿಕೇಟ್ ಆಫ್ ಕಾಂಪಿಟೆನ್ಸಿ ಸ್ಕಿಪ್ಪರ್ ಅನ್ನೋದು ವೆಸಲ್ದ ಇನ್ಚಾರ್ಜ್ ಅಥವಾ ಕ್ಯಾಪ್ಟನ್ ಆಡೆ ಆಯ ಪರೀಕ್ಷೆಗೆ 1959ರಲ್ಲಿ ಅವು ಐಕಲ ಕುಳಿದು ಅವಳ ಪಾಸ್ ಆಂಡು ಪಾಸ್ ಆಯ್ಬಕ್ಕ ನಾನು ಶಿಪ್ಪುಡು ಮೇಟ್ ಅನ್ನಂಗ ನೆಕ್ಸ್ಟ್ ಕ್ಯಾಪ್ಟನ್ ಆಯ್ತು ಕ್ಯಾಪ್ಟನ್ ಅದು 14 ವರ್ಷ ಮುಟ್ಟ ಅವು ಶಿಪ್ಪುಡೆ ಐಕ್ ಚಾನ್ಸ್ ಮಸ್ತ್ ತಿಗೊಂಡಂಗೆ ಒಡೆ ಗುಜರಾತ್ ಕೋಸ್ಟ್ ಪತ್ತದು ನಮ್ಮ ಆಲ್ ಇಂಡಿಯಾ ಕೋಸ್ಟಲ್ ಲೈನ್ ಬಾಂಬೆ ಗೋವಾ ಇವನ್ ಕರ್ನಾಟಕ ತಮಿಳ್ನಾಡು ಆಂಧ್ರ ಪ್ರದೇಶ್ ಕಲ್ಕಟ್ಟ ಆ ಕೋಸ್ಟ್ ಲೈನ್ ಮಾತ ಫಿಶಿಂಗ್ ಮಲ್ತದು ಅಲ್ಲಿಗೆ ಫಿಶಿಂಗ್ ಮಲ್ಪನಾಗ ಮೇನ್ ಸಂಗತಿ ಅಂದಾಗ ಅಕ್ಕಲಿಗೆ ಫಿಶಿಂಗ್ ದ ಮೆಥಡ್ ಎಂಕಲ್ ಕಲ್ಪೋಡು ಅವ್ದು ಗೌರ್ಮೆಂಟ್ ದ ಸಹಾಯ ಅಕ್ಕಲ್ ಕೊರ್ಪಿನಿ ಟ್ರೈನಿಂಗ್ ಅಕ್ಕಲ್ 4 ಜನ ಒಟ್ಟು ಹಾಕ್ಯಾರು ಅಕ್ಕಲಿಗೆ ಲೋನ್ ಕೊರ್ರು ಲೋನ್ ಕೊರ್ದು ಅಕ್ಕಲಿಗೆ ಒಂದು ಹೆಲ್ಪ್ ಆಗ್ತದೆ ಸ್ಟೇಟ್ ಗೌರ್ಮೆಂಟ್ ಆಯ್ತು ಅದಾಗ ಮಾತೆಲ್ಲ ಬರ್ತದೆ ಎದುರು ಬರ್ತದೆ 4 ಜನ ಒಟ್ಟಾದ ಅಕ್ಕಲು ಫಿಶಿಂಗ್ ಬೋಟ್ ಅಕ್ಕಲ್ನೇ ಸ್ವಂತ ಆಯ್ನ ಕಾಂಡು ಅದು ಉದಯಪುರ ಪೋರ ಇಲ್ಲಡ್ ಬುಡು ಅಂತಾರೆ ಬಗ ಏನೇನು ಇರೇನೆ ಜಪಿದಾಯಪುರ ಕಡಪುಡು ಅದು ಮೂಲೆ ಊರಡೆ ಕುಲ್ಲ ಅಂದ್ ಬಂಜಾರಿ ಇರ್ನ ಇಲ್ಲಡು ಊಟ ಕುಳು ದಾಲ ಇಜ್ಜಿ ಇಲ್ಲಡ್ ದಾಲ ಇಜ್ಜಿ ಆಕ್ಚುಲಿ ಅಕ್ಕಲು ಬಿಡ್ತಿರ್ರೆ ಅಡೆ ಪೋನಕ್ಕೆ ಇದೇ ಟೈಪಿನ ಅಂಚ ಬಂಡೇರೆಂಕ್ ಈ ಅವಳು ಅಂಚ ಕಡಲ್ ಕೆಲಸ ಮಾಡ್ಕೊಂಡ ಅವಳು ಊರಡೆ ಮಲ್ದಲ್ಲತ್ತ ಇಡೇ ಬರ್ತದೆ ಮಲ್ಪನ ಕ್ಯಾಮಂಡೆ ಇಜ್ಜಿ ಎಂಕ ಮುಲ್ತ ಓಟರು ತೂಡು ಎಂಚು ನಾವು ಟ್ರೈನಿಂಗ್ ಅನ್ಪಿನ ಎಂಚು ಅಂತೂ ಅಂಚ ಹೋಗ್ತೇನೆ ಅವು ಲಾಯ್ಕಾಂಡ್ ತೂವನಗ ಬಂಗಾರತನ ತಗೊಂಡ ಪಕ್ಕ ಗವರ್ಮೆಂಟ್ ಮಾತಾ ಊರು ತೂಯಿಲೆ ಕಾಂಡು ಅಪಗ ಮದ್ಮೆ ದಿತ್ತಂಡೆ ಮದ್ಮೆ ದಿತ್ತಂಡೆ ಆ ಪೊರ್ತರು 51ನೇ ಮದ್ಮೆ ಬಕ್ಕಲ್ಲ ಎಂಡದಗಾಯಿ 51 ಆತೀನಿ ಅವು ಏನು ಸ್ಕಿಪ್ಪರ್ ಆದಿತ್ತು ಆಯ್ನದಾಗ ಇರೇಗೆಂಚಂಡ ಆರ್ ಕಡಲ್ಡ್ ಅತಂದಂಡ ಮೀನುಗಾರಿಕೆದ ಬಗ್ಗೆ ಇಂಚಿತ್ತಿನ ಪುರ ಕೆಲಸ ಅಲ್ಪನಾಗ ಎಂಕ್ ಆಕ್ಚುಲಿ ಒಂದು ಟೆನ್ಷನ್ ಆದಿತ್ತು ಎಂತ ಪೋಯಡ್ 15 ಟ್ರಿಪ್ ಮಾತಾ ಜೋಕುಲು ಎಂಕದ ಎಲೆಯ 1-2 ವರ್ಷದ ಜೋಕುಲು ಆರ್ನ ಸ್ಥಿತಿ ಎಂಕಲೆ ಗೊತ್ತು ಎಂಕನ ಸ್ಥಿತಿ ಯಾರೇ ಗೊತ್ತು ಕಡದ ನಡು ಉಪ್ಪು ಅದಕ್ಕ ಒಂದು ಟೆನ್ಷನ್ ಇತ್ತೆ ಅಂಡ ಇಲ್ಲ ಗೊತ್ತು ಮಾಡ ನಂಗೆ ಕೊಂಚ ಖುಷಿ ಲಾಪುಂಡು ನಮ್ಮ ಜೀವನ ಪೋಡತ್ತೆ ಜೋಕುಲಿಗೆ ಎಜುಕೇಶನ್ ಮಾತಾಡತ್ತೆ ಜೋಕುಲ ಪೂರ ಜವಾಬ್ದಾರಿ ಇರೋದು ಅಂತಾರೆ ಅನ್ನಂತ ಆ ರೀತಿ ಇರುತ್ತೆ ಹೆಚ್ಚು ಒಂದು 7th ಸ್ಟ್ಯಾಂಡರ್ಡ್ ಮುಟ್ಟಾಗಲೇ ಮತ್ತೆ ಕಲ್ಪ ಅದು ಜನ ಜೋಕುಲು ಎಂಕ 6 ಜನ ಬಾರಿ ವಿಶೇಷವಾದ ಸಂಗತಿ ತಿಕ್ನು ಮಾತ ಜೋಕುಲ್ಲ ಮಲ್ಲ ಸಾಧನೆ ಮಲ್ದರೆ ಹೆಚ್ಚಿನಕಲು ಮೀನುಗಾರಿಕೆದ ವಿಭಾಗಡೆ PhD ರಾಷ್ಟ್ರದಲ್ಲಾಯಿಲ್ಲ ತಾವು ದೇವಿನ ಅನುಗ್ರಹ ನಂಗೆ ದೇವರ ಅನುಗ್ರಹ ಸತ್ಯವಾದ ಬಂದ್ಪೇನೆ ಹಾಲು ಒಂದು ಬಾಕಿತ್ತುಲ್ಲ ಅಲ್ಲ ಆಯ್ಲತ್ತೆ ಆಕ್ಚುಲಿ ನಮ್ಮ ಭಾರಿ ಭಾರಿ ಸಂತೋಷ ನಾನು ಜೋಕುಲು ಮಾತೆಲ್ಲ ಕಲ್ತೀರಿ ಒಂದು ಯಾಕನಕ ನಿನ್ನ ಕಾರಣ ಉಂಟ ಕಲ್ತಿಲ್ಲ ವಿಶೇಷವಾದ ಮೀನುಗಾರಿಕೆದ ಬಗ್ಗೆ ಐತೆ ಮಾತಾಡಿ ಬಂತೀನಿ ಅಕಲ ಇಂಟ್ರೆಸ್ಟ್ ಅಕಲ ಇಂಟ್ರೆಸ್ಟ್ ಅವು ಕಲ್ಪಲೆ ಒಂದು ಕಲ್ಪನೆ ಅಂದದ ಅಕಲ ಇಂಟ್ರೆಸ್ಟ್ ಕಲ್ತೇರು ಸೊ ಎಂಕಲ್ನ ಧರ್ಮದಾದನಾಗ ಅಕ್ಕಲ್ ವಾ ವಿಷಯ ಪೋಪಿರ ಅಕ್ಕಲ್ ಓಕೆ ಸಪೋರ್ಟ್ ಮಲ್ತದ ಎವ್ರಿಬಡಿ ಆಲ್ ಸಾಧಾರಣ ಒಂಜಿ ಬುಡ್ದು ಒತ್ತಿ ಕಮಾಂಡರ್ ಆಯ್ನಿ ಬೊಕ್ಕ ಮಾತೆಲ್ಲ ಕಮಾಂಡರ್ನ ಬಗ್ಗೆ ಒಂಚೂರು ಒರ್ತಿ ಮಗಲ್ ಬಹುಶಃ ಸುರುತ್ತ ಒಂಜಿ ಪೊಣ್ಣು ಕಮಾಂಡರ್ ಆತಿ ನೌಕಾ ಅಂದ ಆಲ್ ನಗ ಈರ್ನ ಮಗಲನ್ನ ಕೂಡ ಮಲ್ಲ ಸಾಧನೆ ಅಂದ ಅವು ನಗ ಆಲ್ ಸಾಧಾರಣ ಅಲ್ಲ ಒಂಜಿ ಒಂದು ತಂದ ಹಠ ಎಂಗೆ ನಗ ಬೇತೆ ಬೇತೆ ಊರ್ಡು ಅಕ್ಕಲಿಗೆ ಎಜುಕೇಶನ್ ಸೆಂಟ್ರಲ್ ಸ್ಕೂಲ್ ಏನ್ ಇಟ್ಟತರ ಆಲ್ ಕೇರಳಡು ಉಪ್ಪನಗ ಎಂಗಲ್ಲ ಎಡ್ಡೆ ಮಾರ್ಕ್ ತೆಗೆದು ಪುಡೆತ ಕಾಲೇಜ್ ಇಲ್ಲ ಒಂದು ತಿಕ್ಕನಗ ಒಂದು
ಸೀಟ್ ತಿಕ್ಕಂಡಲ್ಲ ಈಜಿ ಡ್ಯಾಡಿ ಎಂಕ್ NCC ಇತ್ತಿನ ಕಾಲೇಜ್ ಪೋಡು ಅಂಚ ಪೋದು NCC ದೂರ ಪೋದು NCC ಜಾಯಿನ್ ಇಟ್ಟತ್ರ ಮತ್ತೆ ಈಸಿ ಅಂಡಲಿ ಸೆಲೆಕ್ಷನ್ ದ ಟೈಮ್ ಉಡು ದಟ್ ಆಲ್ಸೋ ಹೆಲ್ಪ್ ಅಂಚ ಐಟದ್ರ ಲೈಕ್ ಅಂಡಮಾಂಡ ಬೋಲೆ ತಿರ್ಕೊಂಡಾರ ಸುನಾಮಿ ಬರ್ತಿನ ಪೊರ್ತು ಅಲ್ಪನೆ ಇತ್ತೇರು ಅಂದ್ ಸುನಾಮಿ ಅವ್ರು ಜೋರು ಬತ್ತಿತ್ತನದಾಗ ಸಿ ವಾಸ್ ಆಫೀಸರ್ ಆಫೀಸರ್ ಆದ ಉಳುತ್ತೋರು ಅದಕ್ಕೆ ನೈವಿದಕ್ಕಲ್ಲಿ ಮಾತೆಲ್ಲ ಹೆಲ್ಪ್ ಪಾನಕ ಸಿ ಆಲ ಒಂದು ಫಾರ್ವರ್ಡ್ ಬರ್ತದೆ ಎಡ್ಡೆ ಕೆಲಸ ಮಾಡ್ತೀನಿ ಇಟ್ಟತ್ರ ಗವರ್ಮೆಂಟ್ ಆಫ್ ಇಂಡಿಯಾ ಒಂದು ರೆಕಗ್ನಿಷನ್ ಲೆಕ್ಕ ಕೊಡ್ದು ಈ ಪ್ರೆಸಿಡೆಂಟ್ ಬರ್ತದೆ ಅದಕ್ಕೆ ಒಂದು ತಲೆಕ ಮರ್ಯಾದೆ ಅವಾರ್ಡ್ ಅಪಗ ರಾಷ್ಟ್ರಪತಿ ಆದಿತ್ಯನ ಈ ದೇಶದ ಶ್ರೇಷ್ಠ ವಿಜ್ಞಾನಿ ಡಾಕ್ಟರ್ ಅಬ್ದುಲ್ ಕಲಾಂ ಅಂಚಿತಿನ ಮಾತಿರಲ್ಲ ಆತಿ ಭಾರಿ ಕಮ್ಮಿ ಜನ ಬರ್ತದೆ ಅಕ್ಕಲಿಗೆ ಅವಾರ್ಡ್ ಕೊರಿಯರು ಎಂಕಲೆಲ್ಲ ಭಾರಿ ಖುಷಿ ಮಗಳಿಗೆ ಒಂದು ತಿಗಡತ್ತ ಈವನ್ ಇತ್ತಲ್ಲ ಆ ಒಂಜಿ ವಿಷಯ ತೂಪಿನಂಟ ಕಾರವಾರ ಡಿಪ್ಟಿ ಡೈರೆಕ್ಟರ್ ಕಲ್ಯಾಣ ಕೇಂದ್ರ ಕನ್ನ ಸೈನಿಕ ವೆಲ್ಫೇರ್ ಬೋರ್ಡ್ದ ಕಲ್ಯಾಣ ಕೇಂದ್ರ ಕೆಲಸ ಮಲ್ಪನು ಇತ್ತಲ ಪ್ರತಿಯೊಂದು ಇಲ್ಲ ಪೋಪಿನ ಅಥವಾ ಈ ಸರ್ತಿ ಬೊಲ್ಲ ಬತ್ತಂದು ಅದಗಲ ಬೇತೆ ಇಲ್ಲಿ ಪೋದು ಅಕ್ಕಲಿಗೆ ಎಂಚಿನ ಹೆಲ್ಪ್ ಮಲ್ಪರೋಂಡು ಅಂಚಿನ ಮಲ್ತೊಂದು ಅವು ಒಂಜಿ ಎಂಕಲ್ಗೆ ಲಾಯ್ಕ್ ತೋಜುಂಡು ನಗ ಅಲ್ಲ ಇಡೀ ಸಮೇತ ರಜೆ ಇಡು ಬರ್ರೆ ಇದೀಗ ಡ್ಯಾಡಿ ಎಂಕ ಅವ್ಲು ಕೆಲಸ ಉಂಡು ಅಂಚೆ ಐತೆ ಮಲ್ತೊಂದುಲ್ಲೇರು ಅಕಲ್ನ ಜೋಕುಲ್ನ ಅಕಲ್ನ ಒಂದೇಟ್ ಮಲ್ಪ ಅಕಲಿಗೆ ಪ್ರೇರಣೆ ಈರೆ ಅದು ಪರಾನ್ ನಮ್ಮ ನೀರ್ಲ ಮಸ್ತ್ ನೆಟ್ಟ ಒಂದಿನಾರು ಅದು ಪ್ರೇರಣದಲ್ಲಿ ಬೇತೆ ಬೇತೆ ದೇಶಗೂ ಬೋತಿನಾರು ಅವು ಅಂದು ಬೇತೆ ಬೇತೆ ಕೂಡಿ ಪೋಯಿರ್ತಾರೆ ಎಂಕಲ ನಾಲೆಜ್ ಬೈದು ಅವತ್ತಂದೆ ಜೋಕುಲ್ಲ ಏನಂತ ತೂದು ಡ್ಯಾಡಿ ಇಂಚೆ ಮಲ್ಪಿಯವ್ರು ಈತ ಒಂದಿಟ್ಟು ಕೆಲಸ ಮಲ್ಪ ನಮ್ಮದೇ ಮಲ್ಪೂಜಾರ ಮನ್ಪಿನ ಅವು ಒಂಜಿ ಅಕಲಿಗೆ ಭಾವನೆ ಎತ್ತದ ಅಕಲೆಲ್ಲ ದುಂಬರ್ಪೇರು ಬೊಕ್ಕ ಎಂಕಲ್ನಾಗ ಎಜುಕೇಶನ್ ವಿಷಯ ದೇವರ್ ಸುರುಟೆ ಎಡ್ಡೆಡಿರ್ತಾರೆ ಅಕಲ್ ಎಡ್ಡೆ ಕಲ್ತೊಂದಿರ್ತಾರೆ ಅದಕ್ಕೆ ಕೆಲವು ಎರಡು ಕಾಲೇಜ್ದಾಗ ಎಂಡ ಬರ್ತಾರೆ ಪ್ರಿನ್ಸಿಪಾಲ್ ನಕಲಿಗೆ ಅಕಲಿನ ದೇಗ ಮೂಲು ವೈ ಕಾಂಟ್ ಯು ಟ್ರೈ ಫಾರ್ IAS ಅನ್ನೋದು ಆಗದಾಗ ಎಂಕಲಿಗೆ ಗೊತ್ತು ಜವಮನ ನಂಗೆ ಎಂಕಲ್ನ ನಾಲೆಜ್ ಆತತ್ತಿಜಿ IAS ಒಂದಕ್ಕೆ ಪೋಪಿನ ಬತ್ತಂದಾಗ ಅಕಲ್ ಬತ್ತು ಪಣ್ಣಗ ಎಂಕಲ್ ಒಂಜಿ ಬಿಕಾಸ್ ದೇ ಮೈಟ್ ಹ್ಯಾವ್ ಫೌಂಡ್ ಸಮ್ ಗುಡ್ ಥಿಂಗ್ ಅಕಲ್ಡ ಐಕತ್ರ ಅಂದು ಒಂದು ಅಕಲೇ ಕಲ್ತಂಬೋಯರು ಅಫ್ಕೋರ್ಸ್ ಅಕಲಿ ಅಕಲ್ನ MSc ಬೇಕು PhD ಅದು ಅಕಲಿ ಎಡ್ಡೆ ಒಂಜಿ ಕೆಲಸಡ್ಲು ಹುಲ್ಲೇರು ಒಂಜಿ ಮಲ್ಲ ಏನ ಇರೆ ಗೊತ್ತು ನೋಡ ADG ಅಸಿಸ್ಟೆಂಟ್ ಡೈರೆಕ್ಟರ್ ಜನರಲ್ ಇತ್ತೆ ಮಲ್ಲ ಪೋಸ್ಟ್ ಹೋದ ಅವರಲ್ಲಿ ಎಂಕಲ್ನ ಮಲ್ಲ ಆಲ್ ಇಂಡಿಯಾ ಬೇಸಿದೆ ಮಲ್ಲ ಮಗಲು ಮೂಲ ಇತ್ತೆ ಮಾತೆಲ್ಲ ಸೈಂಟಿಸ್ಟ್ ಇತ್ತೆ ಮೂಲ ಇತ್ತೆ ಸೈಂಟಿಸ್ಟ್ ಆದ ಸೈಂಟಿಸ್ಟ್ ಇನ್ಚಾರ್ಜ್ ಮ್ಯಾಂಗ್ಳೂರ್ದ ಅಕಲ್ನ ಅಗ್ರಿಕಲ್ಚರ್ ಡಿಪಾರ್ಟ್ಮೆಂಟ್ ಹೆಡ್ ಆದಳು ಬಕ್ಕ ನೆಕ್ಸ್ಟ್ ದಾಲ್ ಮೇರ್ ಮೂಲು ಆಲ್ ಮ್ಯಾನೇಜರ್ ಆದ ತೊಳೋಯ್ತು ಎಕ್ವಾಕಲ್ಚರ್ ವಿಶಾಖಪಟ್ಟಣ ಉಂಟು ಮತ್ತೆ ಇಡೇ ಬರ್ತದೆ ಅಲ್ಲಿ ಅಕಲ್ನ ಮ್ಯಾಗಝಿನ್ದ ಎಡಿಟರ್ ಲೆಕ್ಕ ಕೆಲಸ ಮಾಡ್ತಂದು ಅಕಲ್ ಉಳ್ಳೇರು ಅಕ್ಕ ಈತ ಮಾತಾಡು ನನ್ನ ಒಂಜಿ ಕುಟುಂಬದ ಜವಾಬ್ದಾರಿ ಪುನ ಒಂಜಿ ಪೊಣ್ಣನ ಕೈಟ್ ಇದೊಂದು ಅಪ್ಪೆ ಅದು ವಾರಿತಿ ಅದು ಏನು ಕೊನೆ ಸತ್ಯ ಆಗಲಿ ಎಂಕ್ ಎಲ್ಲಿನ ಭಾರಿ ಆಸೆ ಆಯ್ತು ಎಂಕು ಜೋಕುಲು ಇತ್ತಿನ ಮಾತೆಲ್ಲ ಆಗ್ಲಿ ಕಲ್ಪೋಡು ಎಡ್ಡೆ ಪುದ್ದರ್ಕನ್ನ ಅಮ್ಮರ್ದಲ್ಲ ಆಕಲು ಪುದ್ದರ್ಕನ್ನು ಬಂದು ಆಸೆ ಇರ್ತಾನೆ ತೂಲಿ ನಂಗೂ ಮಸ್ತ್ ಆಸೆ ಪುಣ ಅಂಡ ಕಂಡನೆ ಪೋಡ್ದು ಗುಡದೆ ಆಯ್ನಾಲು ಮಸ್ತ್ ಏನಲ್ಲ ಅಪ್ಪ ಆಯ್ನಲ್ಲ ಅಮ್ಮ ಜೋಕುಲು ಅಂಚಾವುಡು ಇಂಚಾವುಡು ಪಂಡೆಡಲ್ಲ ಕಂಡನೆ ಒಪ್ಪಿಜೆ ಅವು ನಿಜವಾದ ಮೇರೆ ಬೊಕ್ಕಂಜ ಅಕಲ್ನ ಸಾಧನೆ ಪೆರೋಡ್ ಅಕಲಿಗೆ ವನಸ ತೆನಸ ತಿಂಪೋನ ಪೂರ ಅವು ಇರು ದಾದಪುರ ಮಲ್ತು ಅಂತಾರೆ ಓದನ ಬಾಕಿ ಓದನ ಸಮಾಡು ಬಂಜಿ ದಿಂಪುಜೆ ಓದುಕೊಂಡು ಓದುನೆ ಯಾನೇ ಓದಗಲಿ ಬಾಯಿ ಕೊರುಂತೆ ಫ್ರೂಟ್ ಅವು ಅವನು ನಜ್ಜಿ ಪೋಡತ್ತೆ ಜೋಕುಲಿಗೆ ಮೋಲೊತ್ತಿ ಟಿವಿ ಇತ್ತು ತುಯ್ದ ಮುತ್ತ ಬತ್ತ ಹೊಸ ಬೈದನ್ ಗೊತ್ತಾಂಡೆ ಆ ಕುಲುದಿನ ಸೀಟಿ ಲಕ್ಕದ ಜೋರು ಗೊತ್ತಾಂಡಿ ಅದೇ ಪನ್ಪಿನ ಜೋಕುಲು ಮಾತ್ರ ಕಲ್ತೀನಿ ಅಂಚಂದ ಕಷ್ಟೋಡೆ ಮಾತೆಲ್ಲ ಕಲ್ತಾಗಲಿ ಅಣ್ಣ ದೇವ್ರಂತ ಇರ್ತದೆ ಅಲ್ಲಿ ತೊಂದರೆ ಇಜ್ಜಿ ಆತ ಕಲ್ತೀನಿ ದೇವ್ರಂಗ್ಲಿಗೆ ತೊಂದ್ರೆ ಮಾಡಿ ಯಾನ್ ನಿಜವಾದ ಖುಷಿ ಮನ ಮೇರೆ ಗ್ಯಾನ್ ಸಾಪಾಸ್ ಪಣ್ಣೋಡು ದೇವನ ಎನ್ನ ಕಂಡನೆ ಯಾನ್ ಪಣ್ಣಿಗೆ ಬಿತ್ತು ಯಾನ್ ಆರು ಪೋಯಟಲ್ಲ ದೇಗ ನೀನು ಜೋಕುಲು ಕಲ್ಪೋಡು ಅದೇ ಅಂಜನ ಉಪ್ಪುಣಂಚ ಒಪ್ಪಿಜರಿ ಎಲ್ಲಾ ಮನುಷ್ಯ ಒಪ್ಪಿಜರಿ ಅಣ್ಣಂಗೆ ದಲಾ ಬಂತಿಜರಿ ಯಾನ್ ಅಕಲಿ ಒಂದು ಸಂಸ್ಥಾನ ಮುಟ್ಟ ತೂತೆ ಅಟ್ಟು ಬಕ್ಕು ಅಂತ ನಿಂಕಲೇ ಕಲ್ಪೋಡು ಬಕ್ಕ ಅಕನ ಸ್ವಂತೋಡಿ ಅಕಲಿ ಕಲ್ಪರು ಶುರು ಮಾಡ್ತೀನಿ ಏನ್ ಇತ್ತಲ್ಲ ಭಾರಿ ಸಂತೋಷ ಉಂಟಾಗಿ ಬೇರೆನೇ ಅನ್ಪೋಗ ನಿಜವಾದ ಸಾಧನದ ಬಗ್ಗೆ ಬೇತನಂಜಿ ಕಾರ್ಯಕ್ರಮ ಮಲ್ಪೋಡಿತ್ತು ನಾನು ಒಂದು ಕಾರ್ಯಕ್ರಮ ಎಂಪು ಹೊರತೊಡ್ದು ಮಿತ್ತ ಅಕಲಿಗೆ ಅಕಲ್ನ ಆರೋಗ್ಯದ ಗುಟ್ಟು ತೆರಿಬಹುದು ಅನ್ಸಿತ್ತು ಅಂಚಾತ್ರ ಆರೋಗ್ಯದಲ್ಲ
ಬಡವೆ ಅಂಡ್ಲ ಒಂದಮ್ಮು ದಾರ ಇಜ್ಜಿಡ್ಲ ಮೇನ್ ಥಿಂಗ್ ಇಸ್ ಎಂಕಲ್ನ ಇಲ್ಲದ ಕೆಲಸ ಮಲ್ಪಡ್ನ ಯಾನು ಅದ ಕಿನ್ನಿಡ್ಲ ಎಂಕಲ್ನ ಅಪ್ಪೆಗ ಅಣ್ಣನ ಕಲಿಗೆ ಕೆಲಸ ಮಲ್ಪಡ ಯಾನೇ ದುಂಬು ಹೋಗುದು ಕೆಲಸ ಮಲ್ತೊಂದುತ್ತೆ ಕೂಡ ಈ ದುಂಬುದ ಕಂಡ ಇನ್ನಂಜೆ ಪೊಲಿಪುಡ್ದು ಇನ್ನಂಜೆ ಹೋಗಿನಾಗ ಅದಾಗ ಬಸ್ ಇಜ್ಜಿ ದಾರಜಿ ನಾಳೆ ಗಂಜಿ ಮಧ್ಯಾಹ್ನ ಗಂಜಿ ಬಯ್ಯದನ ಗಂಜಿ ಬೇಕಾ ರಾತ್ರಿ ಗಂಜಿ ಆತಿರ್ತಂಡು ಅದಗಲ ಎಂಕಲ ವ್ಯಾಯಾಮ ಶಾಲೆ ಗೋದಾ ಬರುತ್ತಲ್ಲ ಅಂದು ಗೋದಾನಾಗ ಎಂಕಲ ಇಲ್ಲದ ಸ್ಪುಡಿಟಿ ಆಕಲಿ ಬ್ಯಾಟಕಲಿ ಬರ್ತದ ಮಲ್ತಿರ್ತಾರೆ ಅದಕ್ಕೆ ಅಂತ ವ್ಯಾಯಾಮ ಮಲ್ತಂತೆ ಕುಸ್ತಿ ಬರೋ ಮಲ್ತ ಅಂತಾರೆ ಹೆಚ್ಚಾದ ಪಡ್ಡ ಹಿಡುಪನ ಅಂದು ಕುಸ್ತಿಲ್ ಎತ್ತಂದು ಅಂಡ ಒಂದು ನಾಟ್ ಕಮರ್ಷಿಯಲ್ ನಮ್ಮ ಇಂಚ ಆಯ್ತ ಬಾಡಿ ಒಟ್ಟು ದ ಮೆಂಟಲಿ ಸ್ಟ್ರಾಂಗ್ ಇನ್ ದ ಸೆನ್ಸ್ ಒಂದು ಭಾರಿ ಎಡ್ಡೆ ಹೆಲ್ತ್ ಭಾರಿ ಎಡ್ಡೆ ಒಂದು ನಮ್ಮ ಒಂದು ಬುಡ್ರೆ ಬಲ್ಲಿ ಮಾಡುದು ಕಂಟಿನ್ಯೂಸ್ ಮಲ್ತೊಂದು ಇತ್ತೆಲ ಇಫ್ ಯು ಥಿಂಕ್ ಇತ್ತೆಲ ಯಾನು ಕಾಂಡೆ ಒಂಜಿನ ಪುಲ್ಲೆ ಕಾಂಡೆ ಹ್ಯಾಬಿಟ್ ಆಗ್ತದೆ 4 ಗಂಟೆಗೆ ಎವ್ರಿ ಡೇ ಆಟೋಮೆಟಿಕ್ ಇತ್ತೆ ಅಲಾರ್ಮ್ ಗಿಲಾಮ್ ದಾಲ ಆಟೋಮೆಟಿಕ್ 4 ಗಂಟೆ ಲಕ್ಕನು ಥಿಂಗ್ಸ್ ವಿಚ್ ಐ ಆಮ್ ಲೈಕ್ಲಿ ಟು ಡೂ ದಟ್ ಈಸ್ ಇತ್ತೆ ಬ್ರೀದಿಂಗ್ ಕಂಟಿನ್ಯೂಸ್ ಬ್ರೀದಿಂಗ್ ಮಲ್ತದು ಈ ಪರ್ಟಿಕ್ಯುಲರ್ 1 hour ವಿದಿನ್ 1 hour ಐ ಫಿನಿಶ್ ಇಟ್ ಭಾರಿ ಎಡ್ಡೆ ಪೂರ್ತಿ ಇರ್ಲಕ್ಕನು ಬ್ರಾಹ್ಮಿ ಮುಹೂರ್ತ ಆಯ್ತು ಆಯ್ತು ನಮ್ಮ ಒಂದು ಅಂಚಿಂಚಿ ಹೋದು ಅಲ್ಲಿ ಪಕ್ಕ ಕೆಲಸ ಎಂಚಿನ ಕೆಲಸ ಮಾಡ್ಕೊಂಡಾಗ ಬಟ್ ಐ ನೆವರ್ ಥಿಂಕ್ ಆಯ್ ಇಂಚ ಈರು ಬತ್ತರಿನಿ ಅವು ಬತ್ತರ ಅಂಚ ದಾಳ ಆಲೋಚನೆ ಹೆಜ್ಜಿ ದಾಳ ಹೆಜ್ಜಿ ಇಲ್ಲ ಸ್ವಲ್ಪ ಟೋಟಲ್ ಬಂದಾಗ ಒಂಜಿ ಪಜಿರ್ ಪರ್ಪಣ ಅಥವಾ ಸಮ್ ವರ್ಕ್ ಒಂಜಿ ರಿಪೇರ್ ಮಾಡ್ಕೊಟ್ಟ ಯಾನೇ ಬೋದು ಸಿಮೆಂಟ್ ಕನ್ಪಿನಿ ಅವು ಕನ್ಪಿನಿ ಒಂದು ಬಂದದ್ದು ಅವೇ ಬಟ್ ಐ ನೆವರ್ ಥಿಂಕ್ ಅದರ್ಸ್ ವಾಟ್ ಈರು ಎಂಚ ಆ ಎಂಚ ನೋ ನಂಗೆ ನಮ್ಮ ಕಾನ್ಸಂಟ್ರೇಷನ್ ಅಂತ ಸೊ ಈ ಬುಕ್ಕಲನ್ನ ಕಂಟಿನ್ಯೂ ಆಯ್ತು ಶಿಪ್ಪುಡ್ತೈತೆ ಶಿಪ್ಪುಡ್ ಬೊಕ್ಕ ಐ ಹ್ಯಾವ್ ಬೀನ್ ಸೆಲೆಕ್ಟೆಡ್ ಆಸ್ ಎ ಕಲ್ಪೋನಿಕ್ ತರಬೇತಿ ಸೀಮ್ಯಾನ್ ಶಿಪ್ದ ಅವನೇನು ಶಿಪ್ಪಿಂಗ್ ಕ್ಯಾಪ್ಟನ್ ಆವಡ್ಡೆ ಎಂಚಿನ ಆವಡ ಇನ್ಸ್ಟಿಟ್ಯೂಟ್ ಸ್ಟಾರ್ಟ್ ಆಡ ನಮ್ಮ ಕೊಚ್ಚಿನದು ಅವಳು ಐ ಹ್ಯಾವ್ ಬೀನ್ ಸೆಲೆಕ್ಟೆಡ್ ಆಸ್ ಎ ಚೀಫ್ ಇನ್ಸ್ಪೆಕ್ಟರ್ ಸೀಮ್ಯಾನ್ ಶಿಪ್ ಆ್ಯಂಡ್ ನೆವಿಗೇಷನ್ ಇಂಟು ಒಂದು ಐಟ್ ಹೆಡ್ ಅದು ಜಾಯ್ನ್ ಆಯ ಜಾಯ್ನ್ ಆದ ಅವಳು ಪನಗ ಕೆಲವು ಇಡೀ ಹೋಲ್ ಕಂಟ್ರಿದ ಜನಕ್ಕಳು ಜೋಕ್ಲನ್ನು ರೆಕ್ರೂಟ್ ಮಾಡ್ತದೆ ಪ್ರತಿ ಒಂದು ಇಂಟೀರಿಯರ್ ಸೋಟು ಸೀಸೋಡು ಪ್ರತಿ ಒಂದು ಲಕ್ನೋ ಪಾಟ್ನಾ ಬಕ್ಕ ಗುಜರಾತ್ ಒಂದು ಬಾಂಬೆ ಆ ಮಾತ ಸ್ಟೇಟ್ ಬೋದು ಕ್ಯಾಪ್ಟನ್ ವಾಸುಪುತ್ರನ್ ಬಕ್ಕ ವಾರಿಜಿ ದಂಪತಿ ಇತ್ತದ ಯಂಗ್ ಜನ್ರೇಷನ್ಗೆ ಜನ್ರೇಷನ್ದಾಗಲಿ ನಿಜ ಮಾಡೆಲ್ ಫ್ಯಾಮಿಲಿ ದಯಪಂಡ ಯಾನ್ ವಾಸುಪುತ್ರನ ಎರಡನೇ ಮಗಳೇನು ಮದ್ಮೆ ಆದಿತ್ತೆ ಸುಪ್ರಭಾ ಬಂದು ಅಕಲ್ ಅರ್ನ ಒಂಜಿ ಅಕಲ್ ಇರುವನ ಲೈಫ್ ಸ್ಟೈಲ್ ಉಂಡದೆ ಇತ್ತದ ಜನ್ರೇಷನ್ದಾಗ ನಿಜವಾದ ಅಕಲೇನು ಕಲ್ಪಡು ದಯಪಂಡ ಅಕಲ್ ಕಾಂಡೆ ಹಿಡ್ದು ಭಯ ಮುಟ್ಟದಕಲಿ ಎಂಜಿನ ಒಂಜಿ ವರ್ಕ್ ಮಲ್ಪಿಡ್ತಲೆ ಕಾಂಡೆ 4 ಗಂಟೆ ಲಕ್ಕದು 1 ಗಂಟೆ ಬೆಡ್ ಅಕಲು ಯೋಗ ಮಲ್ತದೆ ಐಟ್ ಪಕ್ಕ ಇಡೀ ಅಕಲ್ನ ಈತ್ ಮಲ್ಲ ತೋಟದ ಕೆಲಸ ಮಲ್ತದು ಅಕಲ್ನ ಅಡಿಗೆನ ಅಕ್ಲೆ ಮಲ್ತೊಂದು ಇವನ್ ದುಂಬುಲಂಚನ ಅಕಲೆ ಜೋಕ್ಲೆಗ್ ಪುರ ಎಂಚ ಪುರ ಕಲ್ಪಾದಿರ್ತಲೆ ಅಕಲೆ ಎಜುಕೇಷನ್ ಅವು ಇತ್ತದ ಜನ್ರೇಷನ್ದಾಗಲಿ ಖಂಡಿತ ರೋಲ್ ಮಾಡೆಲ್ ಬಂದು ಯಾನಾರ್ನ ಒಂಜಿ ಮರ್ಮಯಾದ ಯಾನ್ ಪನ್ಪೆ ದಯಪಂಡ ಯಾನಕಲೇನು ಕೈತಳ್ಳು ತೂತಿನಟ್ಟ ಹತ್ರ ಅದು ಬೊಕ್ಕ ಆರು ಇಡೀ ಇಂಡಿಯಾದ ಥ್ರೂ ಔಟ್ ಇಂಡಿಯಾ ಮಾತ ಕಡೆಕ್ಲ ಒಂಜಿ ಡ್ಯೂಟಿ ಉಡುಪನ ಪೋದುತ್ತೇರು ಆ ಟೈಮ್ಡಾರು ಆಯ್ತಾ ಟಾಪ್ ಮೋಸ್ಟ್ ಪೋಸ್ಟ್ಗೆ ಡೈರೆಕ್ಟರ್ ಆದುಪ್ಪನ ಟೈಮ್ಡು ಐಟ್ ದುಂಬಾರು ಒಂದುಪ್ಪನಲ್ಲ ನಾಟಿಕಲ್ ಇಂಜಿನಿಯರಿಂಗ್ಡಾರು ಪ್ರೊಫೆಸರ್ ಆದುಪ್ಪನಗಲ ಕರ್ನಾಟಕದ ಏರೇ ಒಂಜಿ ಫೀಲ್ಡ್ಗೆ ಬರ್ಪಿನಕಲತ್ತಂಡ ಅಕಲೆ ವಿಶೇಷವಾದ ಮೇರ್ನ ಒಂಜಿ ವಿಶೇಷ ಮುತುವರ್ಜಿಡು ಒಂಜಿ 1000 ಜನ ಟುಡ್ದು ಹೆಚ್ಚ ಮುಲ್ತಗಲೆ ಅಡೆಯಲ್ಲಿತ್ತಿದ್ದಾರೆ ಕೆಲಸ ಕೊಡ್ತಾರೆ ಒಂದು ಏರ್ ಲಂಚ ಮಲ್ದಿ ನಂಗೆ ಗೊತ್ತುಜ್ಜಿ ಸ್ವಂತ ತನ್ನ ಇಲ್ಲಡೆ ಆಗಲೇನು ಉಂತಾರೆ ಅವಲ್ಲ ರೂಮ್ ತೆಗೆಜೊಂದು ಅವಲೇ ಕುಲ್ಲದು ಮುಲ್ತಗಲಿತ್ತ ಮಲಮಲ್ಲ ಏರ್ಲ ಪೋಸ್ಟ್ ಪೋತಿಡ ಐಕ್ ವಾಸುಪುತ್ರನ್ ವಾರಿ ದಂಪತಿಯೇ ಕಾರಣ ಪನ್ನ ಅಕಲ್ ತನ್ನ ಜೋಕುಲ ಲೆಕ್ಕನ ಅಕಲೆಗ್ಲ ಅಂಚಿನ ಸಹಕಾರ ಮಲ್ದಿನಟ ಹತ್ರ ಅದು ಇತ್ತೆ ಯಾನು ಬೇತ ಕಡೆ ಇಟ್ಪುರ ತೂನಾಗ ಅಜಿಪ ವರ್ಷ ಬಕ್ಕ ಆಲ್ಮೋಸ್ಟ್ ಜನಕುಲು ಅಜಿಪ 25 ವರ್ಷ ಪಂಡ ಅಕಲ್ನ ಟೋಟಲ್ ಇಲ್ಲ ಬೆಡ್ ಡೆಪ್ಪುನು ಓ ಕೆಲಸ ಎಲ್ಲ ಮಲ್ಪುಜೇರು ಆ್ಯಂಡ್ ಸ್ಟಿಲ್ ಅಕಲ್ 90ದ ಕೈತಳ್ಳಿ ಇರುವಿರಲ್ಲ ಅಕಲ್ನ ಇಲ್ಲಡೆ ನಿಕಲ್ ಬತ್ತಂಡ ಅಕಲ್ನ ತೋಟವನ್ನು ಪುರ ತೂಂಡ ಆರು ಇತ್ತೆಲ್ಲ ತೋಟದ ಕೆಲಸ ಮಲ್ಪೇರು ಆತು ಬಚ್ಚಿರ ನಡ್ತೇರು ಈತು ತೋಟ ಮಲ್ದೇರು ಅರ್ನ ಎನ್ನ ಮಾಮಿ ಅರ್ನ ಬೇತೇನೆ ಬಿಸ್ನೆಸ್ಸೇ ಮಲ್ತೊಂದಿಲ್ಲ ಈತ ಬಚ್ಚಿರ ತೋಟ ತುಂಡ ನಿಕಲೆ ಗೊತ್ತಾಗ್ಬಿಡು ಮುಲ್ಪಪುರ
ಅಂಚನೆ ಅರೆಗೆ ಪೂರಕವಾದ ವಾಸುಪುತ್ರನು ಇಡೀ ತೋಟ ಹೊಡಿತಿನ ಈ ಪಜೀರ್ ದೆಪ್ಪುನಾಡು ತೋಟ ಕ್ಲೀನ್ ಮಲ್ಪನಾಡು ಒಂದು ಕೆಲಸ ಆರೇ ಮಲ್ಪನು ವಿಶೇಷವಾದ ಕುಡಂಜಿನ ಪನ್ಪಿನ ಬಂಡ ಇಲ್ಲದ ನಂಗೆ ಕೆಲವು ಎಲ್ಲೆಲ್ಲಿ ವರ್ಕ್ ಪ್ರೊಪ್ಪುಂಡು ಎಲೆಕ್ಟ್ರಿಕಲ್ ವರ್ಕ್ ಆಡು ಅವಂದಾಡು ಆರು ಯಾಪಲ್ಲ ಯಾನು ಬೇತಗಲೆ ಪಂತಿನ ಗೊತ್ತುಜ್ಜಿ ಆರು ಬೇಲೆ ಇಂಜಿನ ಬಂದು ಆರೇ ಬತ್ತದಾವೇನು ಮಲ್ಪನು ಇನ್ಕ್ಲೂಡಿಂಗ್ ಏನು ಇಲ್ಲಡೆ ಬತ್ತನಲ್ಲ ಅವಳು ಟ್ಯಾಪ್ ದಾಲ ಪೋದುತ್ತಂಡ ಬೊಕ್ಕ ಸ್ವಿಚ್ ಬೋರ್ಡ್ ದಾಲ ಪೋದುತ್ತಂಡ ಅವೇನು ಆರೇ ಮಲ್ಪನು ಹೆಂಗೆ ಆಯ್ತಾ ಗೊತ್ತುಜ್ಜಿ ಒಂದು ನಿಜವಾಯಿನ ಪನ್ಪಿನ ನಾನು ಯಂಗ್ ಜನ್ರೇಷನ್ ದಕಲೆ ಯಂಗ್ ಪೀಪಲ್ ದಕಲೆ ಅಕಲ್ ಖಂಡಿತ ರೋಲ್ ಮಾಡಲ್ ಅವು ಏತ್ ಪಂಡ ಅರ್ನ ಜೋಕುಲು ಇತ್ತ ಇಂಜಿನ ಸ್ಥಿತಿಡ್ಲೇರು ಪಂಡ ವಾ ಉದ್ಯೋಗಡ್ಲೇರು ಇಂಜಿನ ಪೋಸ್ಟ್ಡ್ಲೇರು ಐಕ್ ಅಕಲ್ ಕೊಡ್ತಿನ ವಿದ್ಯೆ ಮಾತ್ರ ಅಕಲ್ ಕೊಡ್ತಿನ ಜ್ಞಾನ ಸಮೇತ ಅಕಲ್ನ ಏನ ಕೊಡ್ತಾರೆ ಅವೇ ಕಾರಣ ಅಂಚಾದಾರ್ನ ನಾಲ್ ಜೋಕುಲು PhD ಮಲ್ತದ್ದು ಬೇತೆ ಬೇತೆ ಪೋಸ್ಟ್ ಮಲ ಜನಲ್ಲೇರು ಅಂಚನೆ ಎಲ್ಯ ಮಗಲು ನಮ್ಮ ಕರ್ನಾಟಕದ ಫಸ್ಟ್ ಲೇಡಿ ಕಮಾಂಡರ್ ಅವತ್ತಂದಾಲು ರಾಷ್ಟ್ರಪತಿಡ ಪನ್ನ ಇವನ್ ಅಂಡಮಾನ್ ಒಂಜಿ ಬಾರಿ ಮಲ್ಲ ಸುನಾಮಿ ಬಂದಾಗ ಅಕಲ್ ಇಡೀ ಸ್ಟಾಫ್ ದಕ್ಲು ಅಂಡಮಾನ್ದ ಒಂಜಿ ನೇವಲ್ ವಿಂಗ್ ಅವಲೆತ್ತಂಡು ಆ ನೇವಲ್ ವಿಂಗ್ ದಕ್ಲಿಗೆ ಅಕಲ್ ಒಂದು ಎತ್ತರ ಹೊಡಿತಿನ ಹತ್ರ ಅಕಲೇ ಜಾಸ್ತಿ ಡ್ಯಾಮೇಜ್ ಆತಜಿ ಅಂಡಮಾನ್ ಕಂಪ್ಲೀಟ್ ಸ್ಮ್ಯಾಶ್ ಆದತ್ತಂಡು ಆ ಒಂಜಿ ತಿಂಗಳದ ಟೈಮ್ ನೇವಲ್ ದಕ್ಲೆ ಅಲ್ಪ ಪೂರ ಹೆಲ್ಪ್ ವರ್ಕ್ ಮಲ್ದಿನ ಪುರ ಅಕಲೆ ಕ್ಲೀನೆಸ್ ಪುರ ಆ ಟೈಮುಡು ಟೋಟಲ್ ನೇವಲ್ದ ಟೀಮು ಕಂಪ್ಲೀಟ್ ಸಿಕ್ ಜೋರಟ್ ಪುರ ಬುರ್ದೇರು ಓನ್ಲಿ ಒನ್ ಲೇಡಿ ಪನ್ನ ಮೆರ್ನ ಮಗಲ್ ಕಮಾಂಡರ್ ಇಂದುಪ್ರಭಾ ಪನ್ಪಿನವ್ರು ಮಾತ್ರ ಒಂಜಿ ತಿಂಗಳು ಒಂಜಿ ಚೂರ್ದ ಅಂತ 24/7 ವರ್ಕ್ ಮಲ್ದಿನ ಟಾತ್ರ ಅದು ಅದಗದ ರಾಷ್ಟ್ರಪತಿ ಆದಿತ್ತಿನ ಅಬ್ದುಲ್ ಕಲಾಂರು ಅಡೇಗೆ ಪೋದು ಅರೆಗೆ ಅಪ್ಮಾದದ ಪನ್ಪಿನ ಒಂಜಿ ಸ್ಪೆಷಲ್ ಅವಾರ್ಡ್ ಕೊಡ್ದಿತ್ತೇರು ಪಂಡ ಐಕ್ ಪೂರ ಕಾರಣ ಅಕಲ್ ಅರೆ ತೆಗೆದಿನ ಒಂಜಿ ಇಂಜಿನ ಬುದ್ಧಿ ಕೊಡ್ತೇರ ಡ್ಯಾಡಿ ಮೇಮೆ ಅಕ್ಲೇ ಕಾರಣ. ನಾನು ವಾರಿಜ ಪುತ್ರನ್ ಮತ್ತು ವಾಸು ಪುತ್ರನ್ನ ಸೆಕೆಂಡ್ ಮಗಳು. ಆ್ಯಕ್ಚುಲಿ ನಾವು 6 ಜನರು. ಸೊ ನಾನು ಸೆಕೆಂಡ್ ಮಗಳು. ನಾವು ಅವರ ಬಗ್ಗೆ ಹೇಳಬೇಕಾದ್ರೆ ತುಂಬ ಹೇಳಿಕೊಂಡು ಆ್ಯಂಡ್ ತುಂಬ ಕಲ್ತಿದ್ದೇವೆ. ಆ್ಯಕ್ಚುಲಿ ನಾವು ಅವರ ಕಾರಣವೇ ಅವರು ಆ್ಯಕ್ಚುಲಿ ಒಂದು ಮೋಟಿವೇಶನ್ ಪ್ಲಸ್ ಅವರ ಇನ್ಸ್ಪಿರೇಷನ್ ತುಂಬ ಜನರಿಗೆ ಸಹ, ಬಟ್ ನಮಗೆ ಮಕ್ಕಳಿಗೆ ಸಹ ಅಷ್ಟು ತುಂಬ ಎಲ್ಲ ಕೊಟ್ಟಿದ್ದಾರೆ. ನಾವು ಆ್ಯಕ್ಚುಲಿ ಪುಣ್ಯ ಎನಿಸ್ತೇವೆ ಅವ್ರು ನಮ್ಮ ಅಪ್ಪ ಮತ್ತು ಅಮ್ಮ ಆಗಿ. So really we are actually very blessed, to have such lovely and very caring and very affectionate parents. And actually now in front of the camera I really would like to thank them, wholeheartedly and tumba ante tumba. And ಈಗ ನಾನು ಅದ್ರ ಬಗ್ಗೆ ಹೇಳಬೇಕಾದ್ರೆ ಅವರ ನಮಗೆ ಅಷ್ಟು ಸಪೋರ್ಟ್ ಕೊಟ್ಟಿದ್ದಾರೆ ನಾವು ಮಕ್ಕಳಿರುವಾಗ, ಶಾಲೆ ಮಕ್ಕಳಲ್ಲಿರುವಾಗ. ಫಾರ್ ಎಕ್ಸಾಂಪಲ್ ಈಗ ನಾವು ಶಾಲೆಯಲ್ಲಿ ನಮ್ಮದು ಎಂತ ಒಂದು ಎಕ್ಸ್ಕರ್ಷನ್ ಇರ್ತದೆ, ಪಿಕ್ನಿಕ್ ಇದ್ದರೆ ಅಟ್ಲೀಸ್ಟ್ ನಮಗೆ 2 days 3 days ಪಿಕ್ನಿಕಲ್ಲಿ ಇರ್ತದೆ. ಆ್ಯಂಡ್ ತುಂಬ ಪೇರೆಂಟ್ಸ್ನವರು ಅವರ ಮಕ್ಕಳನ್ನು ಬಿಡೋದಿಲ್ಲ. ಅಯ್ಯಲ್ಲೋ ಯಾಕೆ ಹೋಗೋದು, ಅದೆಲ್ಲ ಬೇಡ, ಗೊತ್ತಾಗೋದಿಲ್ಲ, ತುಂಬ ಡೇಂಜರು ಇದೆಲ್ಲ ಇರ್ತದೆ. ಬಟ್ ನಾವು ಒಂದು ವಿಷಯ ಜಸ್ಟ್ ಹೇಳಿದರೆ ಸಾಕು, ಆಯಿತು ಎಲ್ಲಿ ಅಂತ ಕೇಳ್ತಾರೆ. ಬಟ್ ಇಮಿಡಿಯೇಟ್ಲಿ ಅವ್ರು ಎಂಥ ಪ್ರಾಬ್ಲಮ್ ಇಲ್ಲದ್ರೆ ಇಮಿಡಿಯೇಟ್ ನಾವು ಅವರು ಎಸ್ ಅಂತ ಹೇಳ್ತಾರೆ. ಒಂದು ಎಲ್ಲ ಟೈಮ್ ಪಾಸಿಟಿವೇ ಅವರದ್ದು ಮಾತು. ಸೊ ಹಾಗೆ ಕಾರಣ ನಮ್ಮದು ಲೈಫ್ ಸ್ಟೈಲೇ ಆ್ಯಕ್ಚುಲಿ ಹೇಳು ಬದಲು ಲೈಫ್ ಸ್ಟೈಲೇ ಒಂದು ಬೇರೆಯೇ. ಬಟ್ ನಾವೆಲ್ಲ ಸಹ ಇಂಡಿಪೆಂಡೆಂಟ್ ಆಗಿದ್ದೇವೆ. ನಾವು ಯಾರನ್ನು ಸಹ ಇದು ಮಾಡೋದು. ಬಟ್ ನಮಗೆ ಗೊತ್ತುಂಟು ನಮ್ಮ ಹಿಂದೆ ಆ್ಯಕ್ಚುಲಿ ಅವರೇ ಇದ್ದಾರೆ, ನಮ್ಮ ಹಿಂದೆ ಡ್ಯಾಡಿ ಮತ್ತು ಮಮ್ಮಿ. ಸೊ ಆಗ ಕಾರಣ ನಾವು ಆ್ಯಕ್ಚುಲಿ ಅವರ ಮಕ್ಕಳ ಆದುದಂತೆ. ವಿಶಾಖಪಟ್ಟಣಂ ಆ್ಯಕ್ಚುಲಿ ನಾನು ಒಬ್ಬಳೇ ಇದ್ದದ್ದು. ಆ್ಯಕ್ಚುಲಿ ನಾನು ಸ್ವಲ್ಪ ಆಲ್ಮೋಸ್ಟ್ 13 years, ಬಿಕಾಸ್ ನಂದು ಕೆಲಸ ಅಲ್ಲಿದ್ದದ್ದು ಒಂದು ಶ್ರಿಂಪ್ ಹ್ಯಾಚರಿ ಅಂತೆ, ಟಾಸ್ಪಾಕ್ ಅಂತ ಒಂದು, ಅದು ಗೌರ್ಮೆಂಟದು, ಆಂಧ್ರ ಗೌರ್ಮೆಂಟದು. ಸೊ ಆಗ ನಾನು ಒಬ್ಬಳು ಇರುವಾಗ ಸಹ ಅವರಿಗೆ ಸ್ವಲ್ಪ ಇತ್ತು, ಬಿಕಾಸ್ ನಾನು ಅಲ್ಲಿ ಒಬ್ಬಳೇ ಹುಡುಗಿ ನಾನು ಹೇಗೆ ಮ್ಯಾನೇಜ್ ಮಾಡ್ತೇನೆ ಅಂತೆ. ಸೊ ಎಲ್ಲ ಟೈಮ್ ಅವರು ಬರ್ತಿದ್ರು ಆ್ಯಕ್ಚುಲಿ ಒಂದು ಸಪೋರ್ಟ್ ಮಾಡಲಿಕ್ಕೆ ಸಹ. ನಮ್ಮನ್ನು ಹಾಗೆ ಬಿಟ್ಟು ಇದಿರಲಿಲ್ಲ. ಬಟ್ ಎಲ್ಲ ಟೈಮ್ ಅವ್ರ ಹಿಂದೆ ಇದ್ದು ಕೇಳ್ತಾರೆ, ಹೇಗಿದ್ರಿ, ಎಲ್ಲ ಸೌಖ್ಯನಾ ಅಂತೆ. ಸೊ ತುಂಬ ಉಂಟು ಕಲೀಲಿಕ್ಕೆ ಅವರ ಬಗ್ಗೆ, ಡ್ಯಾಡಿ ಮತ್ತು ಮಮ್ಮಿ. ಬಿಕಾಸ್ ಮಮ್ಮಿ ಆದ್ರೆ ಡ್ಯಾಡಿ ಎಲ್ಲ ಟೈಮ್ ಇಡೋದಿಲ್ಲ ಮನೆ ಇರಲಿ. ಬಿಕಾಸ್ ನಾವು ಸಣ್ಣ ಇರುವಾಗ ಎಲ್ಲ ಟೈಮ್ ಅವರು ಫಿಶಿಂಗ್ ಹೋಗ್ತಿದ್ರು. ಆಲ್ಮೋಸ್ಟ್ 15 days 1 month ಅವ್ರ ಮನೆಗೆ ಬರ್ತಿರ್ಲಿಲ್ಲ. ಸೊ ನಾವು 6 ಮಕ್ಕಳಿರುವಾಗ ಅಮ್ಮ ಅಷ್ಟು ಚಂದ ಮಾಡಿ ಎಲ್ಲರನ್ನು ಸಹ ಹಾಗೆ ನೋಡಿದ್ದಾರೆ, ಅಷ್ಟು ಮಕ್ಕಳನ್ನು. ಸೊ ನಾವು ಒಂದು ಮಕ್ಕಳಿರುವಾಗ ನಮಗೆ ಆಗೋದಿಲ್ಲ. ನಾವು ಎನಿಸ್ತೇವೆ ಹೇಗೆ ಅವರು ಇಷ್ಟು ನಮ್ಮನ್ನೆಲ್ಲ ದೊಡ್ಡ ಮಾಡಿದ್ದಾರಂತೆ. ಸೊ ರಿಯಲಿ ಅದು
ದೇವರನ ದಯ ಆ್ಯಕ್ಚುಲಿ ನಾವು ಅವರ ಮನೆಯಲ್ಲಿ ನಾವು ಹುಟ್ಟಿದ್ದೇವೆ ಅಂತೆ. ಸೊ ಇಟ್ ಈಸ್ ಅ ವೆರಿ ಗ್ರೇಟ್ ಬ್ಲೆಸ್ಸಿಂಗ್ಸ್ ಫಾರ್ ಅಸ್ ಆ್ಯಂಡ್ ಫಾರ್ ದ ಹೋಲ್ ಫ್ಯಾಮಿಲಿ ಆಫ್ ವಾಸುಪುತ್ರನ್ ಆ್ಯಂಡ್ ವಾರಿಜಾ ಪುತ್ರನ್. ವಾರಜಕ ಪಂಡ ಎನ್ನ ಅಕ್ಕನೇ ಕ್ಲಾಸ್ಮೇಟ್ ಯಾನ್ ಕಿಂಜತ್ತೆ ಆಂಡಲ ಯಾನ್ನೆಡ ಅಕಲೆ ಮಸ್ತ್ ಪ್ರೀತಿ ದುಂಬುಡುದಿಂಚಿಲ್ಲ ನನ್ನ 4 ವರ್ಷ ಅಕಲೆಗೆ ದೇವರು ಆಯುಷ ಆರೋಗ್ಯ ಕೊರ್ದು ಇಂಚಿನ ಅಕಲ ಕಾರ್ಯಕ್ರಮ ಅವಂತ ಅಂದ ಆ ಜೋಕುಲೆಗ್ಲ ಎಡ್ಡೆ ಅಕಲು ಇತೋರ್ಲೆ ಪ್ರಶಸ್ತಿ ಒಂದು ದೇತಂದರು ಅಂಡ ನನ್ನ ಅಕಲು ದೆತೊಂದು ಎಡ್ಡೆ ಒಂಜಿ ಈ ಊರಿಗೂ ದೇಶಗೂ ಪುದರ್ಕ ನೋಡು ಪಂಪಿನ ಎನ್ನ ಆಶೆ ಪನಗ ಅಕ್ಲಿಗೆ ಯಾನ್ ಕಿಂಜೈತದ ಅಕ್ಲಿಗೆ ಯಾನ್ಲ ಒಂಜಿ ಬಾಲ್ಯದ ಲೆಕ್ಕನೆ ಅಕ್ಲೆ ನಾನು ಪ್ರೀತಿ ಮನ್ಪುವೆರು ಅಂಚ.